ಇನಿ ಅರ್ಚನಾ ಕಾಮತಾರ್ನ ತ್ಯಾಗಮೈಕತೆತ ಬಗ್ಗೆ ತೆರೆಯೋನ್ಗ 24 ವರ್ಷ ಪ್ರಾಯುಡು ಬೇತೆ ಜೀವ ರಕ್ಷಣೆ ಮಲ್ಪರೆ ಪ್ರಯತ್ನ ಮಲ್ಪುನಗ ಆರು ದುರಂತೊಡು ತನ್ನ ಜೀವನ್ ಕಳಗೊಂಡಿರು. ಪಿತ್ತಜನಕಾಂಗುದ ಕಾಯಿಲೆಡ್ದು ಬಳ್ಳೊಂದಿತ್ತಿನ 59 ವರ್ಷದ ಸಂಬಂಧಿಗೆ ತನ್ನ ಲಿವರ್ದ ಒಂಜಿ ಭಾಗುನ್ ದಾನ ಮಲ್ಪರೆ ಆರು ದುಂಬು ಬತ್ತೆರು. ಯಶಸ್ವಿ ದಾನದ ನಂತರ ಅರ್ಚನಾ ಸೊರುಟ್ಟು ಸರಿ ಇತ್ತಿಂಡಲ ಆಂಡ ಬೇಜರದ ಸಂಗತಿ ದಾದ ಪಂಡ ಸೋಂಕು ಬತ್ತದು ತೀರ್ಪೋಯಿರು. ಕುಡ್ಲದ ಒಂಜಿ ಪ್ರತಿಷ್ಠಿತ ಕಾಲೇಜುಡು ಉಪನ್ಯಾಸಕ್ಕೆ ಆದಿತ್ತಿನ ಅರ್ಚನಾ ಮುಗುಳುನಗೆ ಮೋನೆ ಬೊಕ್ಕ ಉತ್ಸಾಹಡು ಪುಗರ್ತೆ ಪಡೆಯಿನಾರು. ಒಂಜಿ ಎಲ್ಯ ಬಾಲೆ ಬೊಕ್ಕ ಒಂಜಿ ಅದ್ಭುತ ಕುಟುಂಬ ಇತ್ತುಂಡಲ ಅರೆನ ಸಂಬಂಧಿಲೆನ ಜೀವನ ರಕ್ಷಣೆ ಮಲ್ಪರೆ ಅಂತಿಮ ತ್ಯಾಗ ಮಲ್ಪರೆ ಹಿಂಜರಿದುಜೆರು. ಬೇತೆ ಜೀವನ ರಕ್ಷಣೆ ಮಲ್ಪರೆ ತನ್ನ ಜೀವನ ಕೊಯ್ಯರು. ಈ ನಿಸ್ವಾರ್ಥ ತ್ಯಾಗ ಮಾತೆರೆಗ್ಲ ಬೇಜಾರ್ ಕಂತುಂಡು. ಈ ಕತೆತ ದುರಂತ ಅಂತ್ಯ ಎತ್ತುಂಡಲ ಅಂಗಾಂಗ ದಾನ ಮಲ್ದಿನ ಮಲ್ಲತನನು ನೆಂಪು ಮಲ್ಪುನವು ಅರ್ಚನಾ ಕಾಮತ್ನ ಪರಂಪರೆ ಆರು ರಕ್ಷಣೆ ಮಲ್ತಿನ ಜೀವಡು ಜೀವಂತವಾದುಪ್ಪುಂಡು.